Welcome to Kerala. Welcome to Habibi, come to Kerala. Habibi, come to Kerala. ಮಾತೆರೆಗಳ ಸುಲಮೇಲು ಯಾನ ಈ ಒಂಜಿ ವಿಡಿಯೋ ರಡ್ಡರ ವರ್ಷ ತುಂಬ ಮಲ್ದಿನಿ ಆಂಡ ಕೆಲವೊಂಜಿ ಟೆಕ್ನಿಕಲ್ ಪ್ರಾಬ್ಲಮ್ ಇರ್ದು ಎನ್ನ ವಾಯ್ಸ್ ಒಂದೆಟ್ ಮಿಸ್ ಆತನು ಐಕ್ ವಾಯ್ಸ್ ಓವರ್ ಕೊರೊಂದು ಈ ವಿಡಿಯೋ ನಿತ್ತ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಒಂದು 2022 ಜೂನ್ ತಿಂಗಳು ಯಾನು ಫಸ್ಟ್ ಟೈಮ್ ಔಟ್ಸೈಡ್ ಸ್ಟ್ರೀಟ್ ಸಡನ್ ಅದು ಪ್ಲಾನ್ ಮಲ್ತದ್ದು ಪೋಯಿನ ಒಂಜಿ ದಿನದ ಕೇರಳದ ಟ್ರಿಪ್. ನೇತ್ರಾವತಿ ನದಿತ ಪಾಯಿಂಟ್ ಇರ್ಬಾಯ್ತು ನಮ್ಮೈತೆ ಮತ್ತೆ ನಮ್ಮ ಬ್ರಿಡ್ಜ್ ಮತ್ತೆ ನಮ್ಮ ಟ್ರೈನ್ ತಿರ್ತ ನೀರು ಅಂಚೆ ನೀರು ಇಂಚು ನೀರು ಸೂಪರ್ ಒಪ್ಪಂತು ಬೆಂಚ್ ಉಂಟು. ಗ್ಲಾಸ್ ಸೈಡ್ ತೂವಲಿ ನಮ್ಮ ವೆಹಿಕಲ್ ಪೋಪಿನ ಅಂಚಿನ ಬ್ರಿಡ್ಜ್. ಸೊ ಏಪಲ ಏನು ಆ ಬ್ರಿಡ್ಜ್ ಎಂಕುಲು ಅಂಚಿಂಚಿ ಪೋನಾಗ ತಗೊಡ್ ಸೈಡ್ಗೆ ಈ ಟ್ರೈನ್ ದ ಬ್ರಿಡ್ಜ್ ಅಂತ ಒಂದಿತ್ತ ನೀನು ಇದೇ ಟ್ರೈನ್ ಇದೆಲ್ಲ ಏನುಲ್ಲೆ. ಸೊ ಗಮ್ಮತ್ತ ಅವನುಂಡು ಈ ಸೋಲೋ ಟ್ರಾವೆಲಿಂಗ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ. ಈ ಟ್ರೈನ್ ದ ಸೌಂಡ್ ನಮ್ಮ ಈ ಬ್ಯಾಂಡ್ ದ ಸೌಂಡ್ ಲಾಗ ಏನೋ Kasaragod. Finally, God's own country and the reach. Welcome to Kerala.